ಸುರುಕು ಪೆದ್ಮೇದಿ ಮರ್ದು ಪಂಡ ಪಜ್ಜಿ ಮರ್ದು ದಾಯ್ ದೇತ ನೋಡು ಅಂಚೆನೆ ಏಪದೇತ ನೋಡು ಪಂದಿ ಇರುತ್ತೆ ಪನೋಡು ಗೈಸ್ ನಿಖಲ್ ಪೂರ ನಿಖಲ್ ಎಲ್ಲಾಡು ಅಜೆ ಟಾಜಿಡ್ ವರಕ ನಿಖಲ ಮಾಸ್ಟರ್ ಮೈಂಡ್ ದೊಂಬಗು ಮೂಲು ಬೆಚ್ಚ ಬೆಚ್ಚ ನಿಖಲ ದೋಸೆ ಎತ್ತಿಲಕ್ಕವು Hii Lovebirdz Family, guys, good evening ಮಾತಿರಲ್ಲ ಇಂಥ ತಮ್ಮನೇಲಿ ತುದು ಗೊತ್ತಾದಿತ್ತೀನಿ ಡೈಲಿ ರೂಟೀನ್ ಬ್ಲಾಗ್ ಸೊ ಇನಿ ಒಂಜಿ ಕುಡುತ ಸಾರದ ರೆಸಿಪಿ ಉಂಡು ನಿಕ್ಲೆಗ್ ನಮ್ಮ ವೆಜ್ ಸಾಂಬಾರ್ ಮಸಾಲ ಯೂಸ್ ಮಾಡ್ತದೆ ಅಂಚನೆ ಸಾನ್ ಬಾಬು ಆಲ್ರೆಡಿ ಸ್ಕೂಲಿಗೆ ಹೋದಾಂಡ್ ಗೈಸ್ ನಾನು ಆರು ಬತ್ತಿ ಬೊಕ್ಕದ ರೂಟೀನ್ದ ಒಂಜಿ ಬ್ಲಾಗ್ ನಾನು ನಿಕ್ಲೆಗ್ ಪಾಡುವೆ ಸೊ ಅಂಚನೆ ನಿಕ್ಲೆಗ್ ದಾಲ ಡೌಟ್ಸ್ ಇತ್ತಂಡ ಈ ಒಂಜಿ ಬ್ಲಾಗ್ಡ್ ಕೇನೊಲಿ ತಗೊಂಡ ಲಾಸ್ಟ್ ಟೈಮ್ ನಾನು ನಿಕ್ಲೆಗ್ ಸಾನ್ವಿನ ಫುಡ್ಡು ಅಂಚನೆ ಆರನ ಎಂಚ ರೂಟೀನ್ ಉಂಡು ಆಯ್ತ ಬಗ್ಗೆ ಪೂರ ಪಾಡ್ದೆ ಸೈಡ್ ದಾಲ ಡೌಟ್ ಇತ್ತಂದ ಈ ವಿಡಿಯೋಡ್ ಪಾಡೋಲಿ ಇನ್ನಿದ ವಿಡಿಯೋನ ಇಟ್ಟು ಓಡ್ದಂಬು ನಮ್ಮ ಚಾನಲನ್ನು ಸುರತು ಅಂತಾರಡ ಸಬ್ಸ್ಕ್ರೈಬ್ ಒಂಜಿ ಮಾಡ್ತಿದ್ದ ಸಬ್ಸ್ಕ್ರೈಬ್ ಮಾಡ್ತೊಂದು ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಕೂಡ ಬೋರ್ಡ್ ಇತ್ತಿಂದ ಸ್ಕ್ರೀನ್ ಬರೋದುಂಡು ನಂಬರ್ ಆ ನಂಬರ್ಗೆ ಒಂಚೂರು ಜಸ್ಟ್ ಹಾಯಿಂದ ಪಾಡಲಿ ನಮ್ಮ ಪೂರ ಪ್ರಾಡಕ್ಟ್ ಲಿಸ್ಟ್ ಪೂರ ನಿಕ್ಲೆ ತಿಕ್ಕೊಂಡು ಅಂಚೆನೆ ಇನ್ನಿತ ದಿನ ನಮ್ಮ ಮಾಮ್ಸ್ ಕಿಚನ್ ಏನಮ್ಮ ತಾವೊಂದೊಂದು ಪ್ರೊಡಕ್ಷನ್ ಐತ ವೀಡಿಯೋಸ್ಲ ಬರ್ಕೊಂಡು ನಿಕ್ಲೆಗೆ ಇದನ್ನು ಬಂದು ಇದು ಬ್ಲಾಗ್ ನನಗೆ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಕುಡಿತ ಸಾರು ಕೊದ್ದೊಂದುಂಡು ರಾಜರು ಒಗ್ಗರಣೆ ಮಾಡೋದಿಲ್ಲ ಇರ್ತಲೆ ಹಿಂಗೆಲ್ಲ ರಾಜರ್ನ ಒಗ್ಗರಣೆ ಬಾರಿ ಲಾಯ್ಕ್ ಹಾಪೋಣ ಈಗೋಸ್ಕರ ರಾಜರು ನಂಜಿ ಒಗ್ಗರಣೆ ಪಾಡವ ಅಂಚನೆ ಒಂತೆ ಗಾಂಧಾರಿ ಮುಂಚಿತೆ ಕಾಂಡೆ ಆಡ ಬಾರಿ ಘಾಟ್ ಈ ಮುಂಚಿದ ವಿಶೇಷತೆ ಎಲ್ಲ ಉಂಡು ಗೈಜ್ ಮಸ್ತ್ ಚೆನ್ನಾಗಿ ಗೊತ್ತಿಪ್ಪು ಕುಡ್ಲದಾಗ್ಲೇಗ ಈ ಮುಂಚಿನ ನಿಕಲ್ನ ಒಂಜಿ ಕಜಿಪುಗು ವಾಂಡಲ ಒಂಜಿ ದಿನತ ಒಂಜಿ ಕಜಿಪುಗು ಪಾಡೊಂಡರಡ ದಾದಾಪುಂಡು ರಾಜರೇ ಗ್ಯಾಸ್ಟ್ರಿಕ್ ಖಾರ ಹಾಪುಂಡು ಅಂದು ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಕಮ್ಮಿ ಆಪುಂಡು ಸೊ ಮೀನು ಗಾವಡು ತರಕಾರಿ ಗಾವಡು ಈ ಮುಂಚಿದ ಉಪಯೋಗ ಒಂದುವೆ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಇತ್ತಂಡ ಐಕ್ ನಿಕುಲು ಆ್ಯಡ್ ಮಂತ ನೋಡು ಅವು ಗಾಂಧಾರಿ ಮುಂಚಿ ಅಂಚನೆ ಎಣ್ಣೆ ಕೊದ್ದೊಂದುಂಡು ರಾಜರ್ನ ರಾಜರ್ತಿಲ್ಲ ಎಂಕೆದ ಡ್ರೆಸ್ ಪಾಡೊಂದು ಆಲ್ರೆಡಿ ಅಲೆ ಮಾಮ್ಸ್ ಕಿಚನ್ ಎಸ್ ಕುಡಿತ ಸಾರು ಒಂಚೂರು ಕೊದ್ದಿಯೋಡ ಹತ್ರ ಗಾಂಧಾರಿ ಮುಂಚಿನಿಲ್ಲ ತುಂಡು ತುಂಡು ಮಂತದ ಪಾಡ್ಲೆ ರಾಜರೇ ಅಂಚನೆ ನಮ್ಮ ವೆಜ್ ಸಾಂಬಾರ್ ನಿಕ್ಲೆಗೆ ಆಲ್ರೆಡಿ ಫೋಟೋ ತೋಜಾಯನ್ ವೆಜ್ ಸಾಂಬಾರ್ದ ಮಸಾಲ ರೆಡಿ ರಾಜರ್ನ ನೀರುಳ್ಳಿಲ್ಲ ಫ್ರೈ ಆಂಡ್ ಅತ್ತೆ ರಾಜರೇ ನಾನು ಇತ್ತೆ ಪಾರ್ಸಲ್ ರೆಡಿ ಆಪುಂಡು ಬೊಕ್ಕ ಏತರ್ ಪನ್ಪಿನ ಒಂಜಿ ಬಂಡಿಡ್ ರಾಜರ್ನ ಪಯಣ ಸ್ಟಾರ್ಟ್ ಆಂಡ ಶೋಕ್ ಹಾಪುಂಡು ಅವೇ ಏನಿತ ಒಂಜಿ ಟಿಪ್ ನಿಕ್ಲೆಗ್ ಒಂಜಿ ಗಾಂಧಾರಿ ಮುಂಚಿನ ತೂದು ಬಾಡ್ಲೆ ಬೋರ್ಡುಡಕ್ಕೆ ಎಲ್ಲಿ ಹ್ಯಾಂಗ್ ಕಟ್ಬಿಡುವೆ ನಿಕ್ಲೆ ಅಂದು ಉಂಡು ನವಡತೆ ಮುಂಚಿದ ಗಿಡ ಉಂಡು ಬೋರ್ಡುಡ ಗೈಸ್ ಏರ್ಲ ಇಲ್ಲಡೆ ಪ್ರಾಯದಕ್ಲೆ ಪನ್ಪಿನಿ ಗ್ಯಾಸ್ಟ್ರಿಕ್ ಸಮಸ್ಯೆ ಪುರಪ್ಪುಂಡು ಸೊ ಒಂಜಿ ರಡ್ಡು ಮುಂಚಿನ ಪಾಡಿ ಯಾರು ಆ ಕಜಿಪುಗು ಸ್ವಂತ ಪ್ರಾಬ್ಲಮ್ ಕ್ಯೂರ್ ಆಪುಂಡು ಅಂಚ ಗೈಸ್ ನಿಖಲ್ ಪೂರ ನಿಖಲ್ ಎಲ್ಲಾಡು ಅಜೆ ಟಾಜಿಡ್ ವರಕ ನಿಖಲ ಮಾಸ್ಟರ್ ಮೈಂಡ್ ದೊಂಬಗು ಮೂಲು ಬೆಚ್ಚ ಬೆಚ್ಚ ನಿಖಲ ದೋಸೆ ಎತ್ತಿಲಕ್ಕವು ನಿಖಲ ದೋಸೆ ಎತ್ತಿಲಕ್ಕ ಕೆಲವು ಹಪ್ಪಳ ಹಪ್ಪಳ ಅಂದ ಅದಕ್ಕೆ ರಪ್ಪ ನುಂಗೊಡತೆ ಕೂಡ ಮೋಡ ಹಾರ್ತಂದೆ ಅಂಚಿತ ರಪ್ಪ ನುಂಗೋಡು ಜಾಲ ಬೆಚ್ಚೊಂಡು ಜಾಲ ಆತ ಕ್ಲೀನ್ ಆತನು ಮಾರ ಯಾನ್ಲ ಅಮ್ಮಲ ಐತೆ ರಪ್ಪ ರಪ್ಪ ಒಂಜಿ ಕುಂಟುನು ಆಜಿಡುವ ಅಂಚನೆ ಪಿರ ಬರ್ಸಲ್ಲ ಬರ್ಕೊಂಡು ಅಂಚನೆ ಕೂಡ ರಡ್ಡು ಜನಲ ಬಲ್ ತೊಂಬತ್ತದು ಆ ಕುಂಟುಲೇನು ಪೂರ ದೆಪ್ಪು ಒಂದು ಎಂಗಲ್ಲ ಬೇಲೆ ಅಂಚನೆ ಇತ್ತೆ ನಮ್ಮ ಮಾಮ್ಸ್ ಕಿಚನ್ ಇನ್ನೇನಮ್ಮ ತಾವೊಂದು ತೋಚ್ಪಾವೆ ಸುರುಕೆ ಅನಿತ ತೋಜಾಯಿನ ಇಂಗ್ರೀಡಿಯೆಂಟ್ಸ್ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ದ ಸೊ 2 ವರ್ಷದ ಮಿತ್ತು ಪತಿನ ಜೋಕ್ಲಿರ್ದು 8 ವರ್ಷದ ಜೋಕ್ಲು ಮುಟ್ಟಲ ಈ ಒಂಜಿ ಪ್ರೋಟೀನ್ ಪೌಡರ್ನು ಪರೋಲಿ ಅಂಚನೆ ನಮಕ್ ಗೋಲ್ಡ್ ಪೌಚ್ ಪಂಡ ನಮ್ಮ ಬೇಬಿ ಪ್ರೊಡಕ್ಟ್ಸ್ದ ಪೌಚ್ ಒಂಜಿ ಬತ್ತಂಡು ಅಂಚನೆ ಒಂದೊಂಜಿ ಭಾರಿ ಅಪರೂಪದ ಸೀನ್ ತಿಕ್ಕಣೆಂಕ್ ಕತ್ತೆರಿ ಸಾನೆ ಹಾಕೊಂಡು ಸೊ ಅವೆಲ್ಲ ತೋಜಾ ಒಂದಿಲ್ಲ ಅಂಚನೆ ಜೋಕುಲ್ನ ಆಜಿ ತಿಂಗುಲ್ದ ಜೋಕುಲ್ನ ಮಲ್ಟಿಗ್ರೇನ್ ಸೆರ್ಲ್ಯಾಕ್ ಮೂಲ ರೆಡಿ ಆತನ್ ಗೈಸ್ ಸೊ ಒಂದು ಸ್ಟಾರ್ಟರ್ ಎಂದೇ ಪನುಲಿ ಜೋಕ್ಲೆಗ್ ನಿಕುಲು ಫುಡ್ ಸ್ಟಾರ್ಟ್ ಮಾಡ್ಬೋಡ ಈ ಮಲ್ಟಿಗ್ರೇನ್ ಸೆರ್ಲ್ಯಾಕನ್ನು ಕೊರೋಲಿ ಅಂಚನೆ
ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ಸ್ ಆರ್ ಫ್ಯಾಮಿಲಿ ಮೆಂಬರ್ಸ್ನಗಳು ಜೋಕುಲ್ನ ಸ್ನ್ಯಾಕ್ಸ್ಗೆ ದಾಂಡಲ ಐಟಮ್ ಮಲ್ಪಲೆ ಪನ್ಯಕ್ಕೋಸ್ಕರ ರಾಗಿ ಕುಕ್ಕೀಸ್ ಬೊಕ ಕಾರ್ನ್ ಕುಕ್ಕೀಸ್ ಮಲ್ತೊಂದುಲ್ಲ ಅಂಚನೆ ಮಾತ ಮಸಾಲ ಪೌಡರ್ಲ ಅವೈಲೇಬಲ್ ಉಂಡು ಗೈಸ್. ಸ್ಕ್ರೀನ್ ಬರೋದಪ್ಪುನ ನಂಬರ್ಗೆ ನಿಕಲು ಜಸ್ಟ್ ಹಾಯಿಂದ ಪಾಡ್ಯಾರಡ ನಮ್ಮಡೊಪ್ಪುನ ಮಾತ ಪ್ರಾಡಕ್ಟ್ ಡೀಟೇಲ್ಸ್ ನಿಕ್ಲೆ ತಿಕ್ಕೊಂಡು ಇತ್ತೆ ಆನ್ ಮೂಲ್ ತೋಜ ಒಂದುಪ್ಪುನ ಪೂರ ಬೇಬಿ ಪ್ರಾಡಕ್ಟ್ಸ್ ಆಚೆ ಬಗ್ಗೆತ ಬೇಬಿ ಪ್ರಾಡಕ್ಟ್ಸ್ ಅವೈಲೇಬಲ್ ಉಂಡು ಅಂಚನೆ ಪೆದ್ಮೆದಿ ಮಾತ ಮರ್ದಲ ಅವೈಲೇಬಲ್ ಉಂಡು. ಸೊ ಫೈನಲಿ ಮೂಲು ಮೆಂತ ಮರ್ದಿನಿ ರೆಡಿ ಆದಿತ್ತು ನಂಚದ ಅವೆನ್ ತೋಷ್ಪಾವುದಿಲ್ಲ ಅಂಚನೆ ಮೂಲು ಮನಾರ ಆವೊಂದುಂಡು ಪೆದ್ಮೆದಿನ ಮಲ್ಲ ಮರ್ತುಂಡು. ಸೊ ಅವಲ ಆವೊಂದುಂಡು ಅಂಚನೆ ಜೋಕ್ಲೆಗ್ ಬೋಡಿ ಪುನಂಚಿನ ರಾಗಿ ಸರಿ ಪೌಡರ್ಲ ಅವೈಲೇಬಲ್ ಉಂಡು ಗೈಸ್. ಅಂಚನೆ ಇತನಿಕ್ಲೆಗೆ ಅನ್ನು ಕಾರ್ನ್ ಬಿಸ್ಕಿಟ್ ಎಂಚ ಮುಳ್ಳು ಪ್ರಿಪೇರ್ ಮಂತೊಂದುಲ್ಲ ಅಂತ ತೋಷ್ಪಾವೆ. ಸೊ ಆಲ್ರೆಡಿ ಕಾರ್ನ್ ಬಿಸ್ಕಿಟ್ ರೆಡಿ ಆತಂಡು ನೆಕ್ ಸೀಡ್ಸ್ ನಟ್ಸ್ ಮಾತಲ ಬೋರುಂಡು ಗೀ ಅಂತೂ ಹೈಯೆಸ್ಟ್ ಬೋರುಂಡು ಅಂಚನೆ ರೈಸ್ ಲಡ್ಡು ಪೋಹ ಲಡ್ಡು ಅಂಚನೆ ರಾಗಿ ಲಡ್ಡು ಹೈಜಿನಿಕ್ ಆದ ಮಲ್ತೊಂದುಲ್ಲ ಗೈಸ್. ಈ ನಮ್ಮ ಮಾತ ಪ್ರಾಡಕ್ಟ್ಸ್ ನಿಕ್ಲೆ ಬೋರ್ಡುಡ ಸ್ಕ್ರೀನ್ ಬರೋದಪ್ಪನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಅಂಚನೆ ನಮ್ಮ ವಿಡಿಯೋನು ನನಾತ್ ಜನಕ್ಕೆ ಶೇರ್ ಮನ್ಪ್ಲೆ ಹೆಲ್ದಿ ಹೈಜಿನಿಕ್ ಆದ ಮಲ್ತೊಂದಪ್ಪನ ನಮ್ಮ ಪ್ರಾಡಕ್ಟ್ಸನ್ನು ನಿಕಲ್ನ ಜೋಕಲೆಗೆ ಸರ್ವ್ ಮಂತೊನ್ಲೆ ಗೈಸ್. ಪಿದೈದ ಅಂಗಡಿದ ಫುಡ್ಡನ್ನು ಒಂತೆ ಕಮ್ಮಿ ಮನ್ಪ್ಲೆ ಹೇತ ಆಪುಂಡಾತ್ ಹೈಜೀನ್ ಪ್ರಾಡಕ್ಟ್ ನಿಕಲ್ನ ಬಾಲೆ ಕೊರ್ಲೆ ಗೈಸ್. ಇತ್ತೆ ಪೆದ್ಮೆದಿ ಮರ್ದನ ಎಂಚ ಮಲ್ಪುನೊಂದು ತೋಜಾದ್ರೆ ಸಿಂಪಲ್ ಅವೆ ಪೆದ್ಮೆದಿನ ಪಜ್ಜಿ ಮಾಡಿದ್ರೆ ಸೊ ಐಕೆ ಬೋರ್ಡ್ ಬಂತಿಂತಲೆ ಬರೀಟ್ ಅಂಚ ಅವು ನಿಕ್ಲೆಗ್ ಇಲ್ಲಡೆ ಮಲ್ತು ಕೊರ್ಲೆ ಅವೆನೆಂಕ್ಲೆ ಮಲ್ತು ಕೊರ್ರೆ ಆಪುಜಿ ಮಲ್ತು ಕೊರ್ರೆ ಆತಂದ್ರೆ ಅಬ್ವಿಯಸ್ಲಿ ಮಲ್ತು ಕೊರ್ತು ಆತೆ ಅವು ಹಾಳ ಆಪುಂಡು. ಸೊ ಅವನ್ ಎಂಚ ಮಲ್ಪುಡ್ ಬಂಡಮ್ಮ ದುಮ್ನಾನಿ ಬಯ್ಯ ಮಲ್ತದ ಕೊರ್ರೆ. ಸೊ ನಮಕ್ ಅವು ಪಾಸಿಬಲ್ ಇಜ್ಜಿ ಅಂಚ ಅದು ಐಕೋಸ್ಕರ ಆ ಮಾಡ್ದನೇನೆ ತೋಷ್ಪಾವಂದಿಲ್ಲ ನಿಕ್ಲೆಗೆ ಆನ ಕೊತ್ತಂಬರಿ ಜೀರಿಗೆ ಓಮ ಸಾಸಿವೆ ಮೆತ್ತೆ ಮೊಕ್ಕ ಇದು ಗೆಡ್ಡೆ ಮುಂಚಿ ಕನ್ನಡಲ ಬರ್ಬೋದು ಅದೇ ಗೆಡ್ಡೆ ಮುಂಚಿ ಕನ್ನಡದಲ್ಲಿ ಸುರುಕು ಪೆದ್ಮೆದಿ ಮರ್ದು ಪಂಡ ಪಜ್ಜಿ ಮರ್ದು ದಾಯ್ದೆತ ನೋಡು ಅಂಚನೆ ಏಪದೆತ ನೋಡು ಪಂದಿರುತ್ತೆ ನೋಡು ಪಜ್ಜಿ ಮರ್ದು ಒಂದಿನ 5 ದಿನ ನಗ ದೆತನು ಬೇರೆ ದಾಯ ಪಂಡ ಅವು ಬಾಲೆಗೆ ಪೇರಾವಡತೆ ಪರಿಯರೆ ಅವು ಪೇರ ಹಾಕೊಂಡ ಇಟ್ಟು ಬೊಕ್ಕ ಐಟು ತಾಕತ್ತಲ ಉಂಟು ಆ ಸಾಮಾನ್ಲೇದು ಮಕ್ಕಳಿಗೆ ಒಂತೆ ತಾಕತ್ತು ಪೋದಿ ಪುಣತೆ ಅಂಚ ತಾಕತ್ತು ಬರೆಯದೆಲ್ಲ ಇಂದು ಎಟ್ಟೆ ಫಸ್ಟ್ ಮೆಥಡ್ ಈ ಪೂರ ಪಜ್ಜಿ ಸಾಮಾನ್ಲೇನು ಕಡೆ ಒಂದಿಲ್ಲ ಎಡ್ದು ಒಂದು ಪರೆ ಒಂದೇನಿತ್ತೆ ಸಣ್ಣ ನೆಟಲ ಕಡೆ ಹೊಡತೆ ನೀರು ಪುರ ದಾಲ ಪಾಡ್ರೆ ಚೂರು ಪಾಡ್ರೆ ಚೂರು ಪಾಡ್ರೆ ಬೆಚ್ಚ ನೀರು ಚಪ್ಪೆ ನೀರು ಚಪ್ಪೆ ನೀರು ಕುದಿಪವನ ಚಪ್ಪೆ ನೀರನ್ನ ಪಾಡ್ದು ಕಡೆ ಎಂಡ ಒಂತೆ ಪಾಡಿ ಇರ್ತದೆ ಗೈಸ್. ಫೈನಲಿ ಆ ಒಂದು ಬತ್ತಂಡು ಐಕ್ ಏತ್ ಬೋರ್ಡ್ ಆತೆ ಅಂದ್ ಏತ್ ಬೋರ್ಡ್ ಆತೆ ನೀರನ್ನ ಚುಚೂರ್ ಪಾಡ್ದು ಕಡೆ ಹೊಡು ಐಕ್ ಒಂಚೂರು ಅರೆಪ್ದಲಕ ಅದೇ ಅರೆಪ್ದಲಕ ಒಂದ್ರೆ ಅಂತೆ ಬರೋಡು ಆ ಒಂದು ಉಂಟು ನಾನು ಒಂದಾಯ್ ಬೊಕ್ಕದ ಅದೇ ಈ ವರ್ಷ ಒಂತೆ ಬೆಚ್ಚ ಬೆಚ್ಚ ಕಷಾಯ ಬರೋದು ಬಯ್ಯಾನಾಗ ನೆತ್ತಲ್ಲ ಆಪುಣ ಬೇಳೆ ಮುಂಚಿ ಕೊತ್ತಂಬರಿ ಬೇರೆ ಪಾಡು ಕಷಾಯ ಕಷಾಯ ಮತ್ತೆ ಬಂದ ಎಣ್ಣೆ ಬೆಚ್ಚ ಬೆಚ್ಚ ಆಗೋಣಂತೆ ಈ ಮರಿಯಲ್ಲಗ ಆ ಕಷಾಯ ಪಂಡ ಎಡ್ಡೆಗೆ ಚಾ ಕಾಫಿ ಬುಡ್ಚಿ ಪುನಃ ಚಾ ಕಾಫಿ ಬುಡಿಸಿದ್ರೆ ಕೊಡಂತೈತೆ ನಮ್ಮನೆ ಹೋಮ್ ಮೇಡ್ ಊರಲ್ಲಿ ಉಂಡತೆ ಗೈಸ್. ಇರ್ನ ಕಷಾಯ ಪೊಡಿ ಅಂಚೆನೆ ಪೆದ್ಮೆದಿ ಮರ್ದುಲು ಕೆಲವರು ಜೋರ್ ಶೀತ ತೆಮ್ಮ ಅನಗ ಪೆದ್ಮೆದಿ ಮರ್ದು ಎಂಕುಲೆ ತಿನ್ಪಿಟ್ ಮನಾರನ್ ಚಾಣೆ ಗೈಸ್. ಫೈನಲಿ ತುಲೆ ಇಂಚ ಆಂಡ್ ಇಂದೇನಿತ್ತು ಒಂಜಿ ಬಿಸಲೆಗ್ ಪಾಡೋ ನೋಡು ಈ ಒಂಜಿ ಅರೆ ಪಾತಂತುಲೆ ನೆಕ್ ಒಂತೆ ಓಲೆ ಬೆಲ್ಲ ಪಾಡ್ದು ಕೊತ್ಪಾವಡಿಗೆ ಮತ್ತೆ ನೀರಂತುಲೆ ಆತು ನೀರ್ದೆ ತೊಂದ್ರೆ ನೆಕ್ ಒಂಜಿ ಏತ್ ಗ್ಲಾಸ್ ನೀರ್ ಪಾಡ್ಯಾರ 2 ಗ್ಲಾಸ್ ಆತ ನೀರು ಇತ್ತೆ ಯಾನ್ ಈ ಮರ್ದನ್ ಮೂಲು ಕೊದ್ದಾರದಿ ಒಂದೆ ನೆಕ್ ಒಂಜಿ ವಾಲೆಬೆಲ್ಲ ಅಂಚನೆ ಒಂತೆ
ತುಪ್ಪನ್ನು ಪಾಡ್ದು ಕೊದ್ಯಾದು ಪೆದ್ಮೇದಿನ ಬಜಿ ಬಂಜಿಗೆ ಈ ಮರ್ದನ ಸರ್ವ್ ಮಾಡ್ತು. ಬೇಗನ್ನ ವರದ ಬೇಲೆ ಪುರ ಮಲ್ತದು ಇತ್ತೆ ಸಾನನು ಲೆತೊಂಬರ್ರೆ ಪಿದಡೊಂದುಲ್ಲೆ ಏಪ ಮೂಜರ ಆಪುನೊಂದು ಕಾತೊಂದು ಪ್ಯಾನ್ ಬಂಗಾರಿ ಇಜ್ಜೆರತ ತುಕ ಇನ್ನಿತ್ತೊಂಜಿ ಹ್ಯಾಪಿನೆಸ್ ಇಂಚಪ್ಪು ನೀನು ತೂತು ಜರತ ನೀವು ಕಾಣಿರ್ದಿಂಚರಿನ ವೀಡಿಯೋಡು ಪೋಯಿ ಸನ್ ಬಾಬಾನ ಲೆತೊಂದು ಬರ್ಕ ಎಕ್ಸಾಂಪಲ್ ಬತ್ತ ಸನ್ ಬಾಬಾನ ಲೆತೊಂದು ಬತ್ತೆ ಅಲ್ಲ ಸಾನ್ ಬಾಬಾ ಈತೆ ಸಾನ್ ಬಾಬಾದ ಒಂಜಿ ಸ್ಪೆಷಲ್ ಆತನ ಅತ್ತೆ ಸಾನ್ವಿ ದಾದಿ ಸ್ಪೆಷಲ್ ಸಾನ್ವೀರ್ನ ಹಾಂ ತುಲಿ ಮೋನೆ ತುಲಿ ಫುಲ್ ಬುಲ್ತೊಂದು ಪೋಪಿನಿಗಲ್ಲ ಬಂಗಾರ ಅದೇ ಎಂಚ ಬುಲ್ತೋಪಿನಿ ಎಂಚ ಅಷ್ಟೇ ಹಾಪುಚ್ಚಿ ತೆಪ್ಪರೆ ಹಿಂಗೆಲ್ಲ ಸಾನ್ ಬಾಬಾದ ವಾದ್ಯ ಇಟ್ಟು ಡೈಲಿ ವಾದ್ಯ ನಿಕ್ಲೆ ತೋಜಾದು ಎಲ್ಲ ತೋಜಾವೆ ಎಲ್ಲ ವೀಡಿಯೋ ಹಾಕ್ನಾಗ ತೋಚ್ಪಾದ ಅಂಚೆ ನೀನು ಡೀಲಿಂಗ್ ಆದಿತ್ತು ನಿಂಗೆ ಚುಕ್ಕಿ ಬೋರ್ಡ್ ಇತ್ತು ಬಂದು ಸೊ ಚುಕ್ಕಿಲಿ ಒಂದು ಲಾಲಿಪಾಪ್ಲಿ ತತ್ವ ರೇರ್ ಗೈಸ್ ರೇರ್ ದತ್ತು ಬರ್ತೀನಿ ಒಂಜಿ ಪ್ಯಾಕೆಟ್ 2 ಪ್ಯಾಕೆಟ್ ಚುಕ್ಕಿ ಕೊಡ್ತದಲೆ ಕೈಟು ಅದೇ ತುಗ ಮುಸುಂಡು ತುಗ ಇರ ಖುಷಿ ಇದ್ದೆ ಶಾಲೆ ಬೇರೆ ಉಂಡೆ ಅಂಚಿಡ್ದೆ ಪರೆವು ಏರ್ಲಿಜ್ಜೀರು ಹೆಂಗಲ್ಲ ಸಾನ್ ಬಾಬಾದ ಕಾಂಡ ಡೀಲಿಂಗ್ ಆದಿತ್ತನು ದೆತ್ಕೊರೋಡು ಒಂದು ಹಾಂ ಇದನ್ನ ಅಪ್ಪೆಲ್ಲ ತೊಂಪೋಪು ಜತ ಏಪಲ್ಲ ಇನ್ನೊಂದು ದೆತ್ತನೋಡು ಒಂದು ಆತನ ಆಂಡ ಬ್ಯಾಡ್ ಗರ್ಲ್ ಬುಲ್ಟೇರ್ ಮಾತ್ರ ಸಾನ್ವಿ ಇರ್ ಬುಲ್ತ್ ಜರಡ ಮಾತ್ರ ದೆತ್ಕೊರ್ಪುಜ್ ಬನೋ ಅಂತೀನಿ ನಾನು ಸಾನ್ವಿ ಹಾಯ್ ಪಂಡರ್ ಪನ್ಲೆ ಹಾಯ್ ಪನ್ನೆ ಇಂಚಿ ಬಗದಾದ ಬನೋಡು ಎಂಚತ್ತ ನೀನು ಸ್ಕೂಲ್ ಸಾನ್ವಿ ಲಾಗಿತ್ತನ ಬಡಾತನ ಅಂದತೆ ರಪ ತಿನ್ಕ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ದೀಪಿಕಾ ದೇವಾಡಿಗ ಮೇರ್ ಪಾಡ್ದೇರೆ ಆ್ಯಕ್ಚುಲಿ ಯಾನಿರ್ನ ಫಾಲೋವರ್ ಬಟ್ ಯಾನ್ ಫ್ಯಾಮಿಲಿದ ಇಲ್ಲಾಡಿ ಇರೇನು ತುಯ್ಯೆ ನೆಕ್ಸ್ಟ್ ಗೊತ್ತಾಂಡು ಒಂಜಿ ಫ್ಯಾಮಿಲಿದಕ್ಕಲು ಬಂದು ಲಾಂಗ್ ಕನೆಕ್ಷನ್ ಅಂತ ಪಾಡ್ದಾರೆ ಸೊ ಥ್ಯಾಂಕ್ ಯು ಇಂಚನೆ ನಮ್ಮ ವೀಡಿಯೋಸ್ ತೊಗೊಂದು ಪ್ಲೇ ಸಪೋರ್ಟ್ ಏಪಲ್ಲ ಮಲ್ತೊಂದು ಪ್ಲೇ ಥ್ಯಾಂಕ್ ಯು ಕಮೆಂಟ್ ಪಾಡ್ನೆಕ್ಕೆ ಥ್ಯಾಂಕ್ ಯು ಸೋ ಮಚ್.